ಮೂಲ ಬಲ್ತು ಬಲ್ತದೆ ಎಂಕಲ ನಮ್ಮ ಪೂರ ಖಾಲಿ ಅಂಗಿ ನನ್ನ ನಿಮ್ಮ ಪೂರ್ಣ ಲಕ್ಕುನ ಪ್ರಶ್ನೆ ಐತಿ ಕೈ ಬಿಡಿಯಾ ಕೈ ಬಿಡಿಯಾ ಕೈ ಬಿಡಿಯಾ ಉಂಟು ಕೈ ಬಿಡ್ಪುರ ಕೈ ಬಿಡುವ ನಮ್ಮನ್ನ ಬಲ್ ಪಟ್ಟಿಗೆ ಕೈ ನಮ್ಮ ಕಡಕನಾಥ ಕೋರ್ಲು ಮನ್ಪದ ಗುರು ಭಾಷೆಗೆ ಅವು ಸೀದಾದ ಬಳಿ ಏನ್ ಬೇಕಾ ಅಲ್ಲಡ ಬನ್ನಿ ಈರಡ ಒಂದು ಅಲ್ಲ ತೂಲ ಅಗಸ್ತ ಯಾವ ಒಂದ್ಯಾವ ಅವ ನರ ನರ ಆ ನರ ಬಳಿಕು ಹಾ. ಒಂದು ಏನ ಮಾತ್ರ ಬಲ್ಲಿ ಬೆತ್ತ ಬೆತ್ತ ಬೆತ್ತತ್ತಿ ಹ್ಮ್ ತಾವ ತುಲೆ ಒಂದು ಏನ ಹಾ ವ್ಯವಸ್ಥೆ ಒಂದೇನ ಅತ್ತೆ ಒಂದೇ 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 ಒಂದೇನಾ ಮೂಲೆ ಅಕ್ಕ ನರ ಬಲಿಕೆ ಆವತ್ತ ನರ ಬಳಿಕು ನಿಂಗೆ ನೆತ್ತೆರ್ತಿಕ್ಕಂದು ಬಲಿ ಅಡ ಹಾ, ಬಲಿ. ಬಲಿಕೆ ಅವು ಬಲಿ ಬಲಿ ಹಾ ಏನದು ನೀನಾನು ಏನದು ಬಿಡ್ಲಿ ಏನಾರು ಮುಟ್ಟ ಮಾಡೋದಿಲ್ಲ ಮತ್ತೆ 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 ನೀನು ಹಾ ಬಕ ಇತ್ತೆ ಹಾ ಅವನು ಏನು ಯಾವ ಬೆಲ್ಲಕ್ಕೆ ಏನ್ ಬಂದ ಅವನು ಜೀವಾಣ್ಲ ಇತ್ತದು ಅಂದೆ ಹಾ ನರ ಬಲಿಕೆ ಬಲಿಗೆ ಪತಿಕ್ಕ ಜ ಏರಿಗೆ ತಿಕ್ಕ ದಾಲ ಪೂಜೆ ದಾಲ ವರಣೆ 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 ಬಲಿ ಕೊಡ್ಪು ವರಣೆ ಮಂಡೆ ಜಾಪ್ತ ಶಂಕರ ಓ ಒಂದು ವ್ಯವಸ್ಥೆ ಮಾಡ್ಬಿಡು ದಾಲ ಬನ್ನಿ ಗುರುಕುಲೆ ಬಲಿ ಪೀಟೋಡು ಬಲಿ ಪೀಟೋಡು ಹಾ. ಕುಲ್ವರೆ ಏನಿದೆಯಾ ಬಲಿ ತಾಯಿ ಏನ್ ಮುಳೇನ್ ಕುಲ್ಲವಣ ಹಾ. ಸರಿ ಬಲ ಕುಲ್ಗ ಬಲ ಹೌದಾ? ಬಲ ಯಾನ್ ಲೆಕ್ಕ ಮಣ್ಣ ಕುಲ್ಲಕ್ಕೆ ಬಂದ್ರೆ ಅಂತ how ಓ ಓ ಯಾವನೇ ಕುಲ್ಲೆ ಅದು ಈ ಸಾವು ಕುಲ್ಕಾಜಿ ಕುಲ್ಲ ಕುಲ್ಲುಜಿ ಕುಲ್ಲ ಹಾ ಕುಲ್ಲೆ ಬಲ ಜೋರಟ್ಟ ಗುರುಕುಲೆ ಓ ಅಲ್ಲಿ ಬಂದ ಗುರು ಇದ್ದಾನೆ ಅಲ್ಲಿ ಗುರು ಬರ್ತೀಯ ಅಯ್ಯೋ ಬರ್ತಿ ಬರ್ತಿ ಅಮ್ಮಯ್ಯ ಕೈ ಮುಟ್ಕೊಳ್ಳಿ ನನ್ನ ಮಾತೆ ನನ್ನ ಮಾತಾಡ್ದು ಭಾರಿ ಮಾತೆ ಉಂಟಲ್ಲ ಭಾರಿ ಎಂಕೊಂತ ಕೊರ್ಲೆ ಏನು? ಮೊನ್ನೆ ಅಂತ ತಿಂಗಳ ಸ್ವಾಮಿಲೆ ನನ್ನ ದಾದ ಮುಂದುವರಿಸಾಲೆ ಅಪಗಂಧ ಭೈರವಿ ಕೆಲವು ಪಾತ್ರನೇ ಫೋನ್ ಆ ಪ್ರಸಂಗ ಅಂಚಾಂಡು ಈ ಪ್ರಸಂಗ ಇಂಚಾಂಡು ಅದ ಅಕ್ಲೆ ಊರಂತೆ ಬನ್ನಿ ಮುಗಿಲಿ ಬಲಿ ಪದಿಗೆ ನಾನು ಯಾವೊಂದು ಲೆಕ್ಕ ತೂಪ ಅವ ತುಲೆ ಒಂದೇ ದಿನ ಹೌದು ವಿಶ್ರಾಂತಿ ತೂಕ ಹಾಕ್ಲಿ கொஞ்சம் ವ್ಯವಸ್ಥೆ ಮಲ್ಪುಗ ನಾನು ಮುದ್ದಿನ ಬಕ್ಕ ವಿಶ್ರಾಂತಿ ಬುರ ಅಂದ್ರೆ ಪುಸ್ತಕನೀಗ ಈ ಪುಸ್ತಕನಲ್ಲ ಎನ್ನ ಆರಾಧ್ಯ ದೇವಿ ಹಾ. ಭೈರವಿ ದೇವಿ ಹಾ. ಅಲ್ಲಿ ತೃಪ್ತಿ ಮಲ್ಪಕ್ಕೋಸ್ಕರವಾದ ನರಬಲಿತ ಸಿದ್ಧತೆ ಆತನು ಹಾ. ಅದು ತುಂಬು ಹಾ. ಕೆಲವು ಕ್ರಮಗಳು ಮಾಡುದು ಉಂಟು ಕ್ರಮ ಈ ಪುಸ್ತಕವನ್ನ ಬಿಡಿರಬಲ್ಲಿ ನಮ್ಮ ಅದ ಮಾತನ್ನ ಮಲ್ಪು ಕೆಲವು ವ್ಯವಸ್ಥೆ ಮಾಡುದು ವ್ಯವಸ್ಥೆ ಮಲ್ಪಲೆ ಓ ಶಿಷ್ಯ ಆ ಮಾಲೆನ ಕೆಕ್ಕಿಲು ಬಾಳು ನನ್ನ ಮಾಲ ಪಾಡ್ದು ನಿಕ್ಲು ಯಾಕೋ ಮಾಲೆಕ್ಕೆ ಪೋಯರೆ ಏ, ಮಾಲೆ. ಬಲಿ ಪೀಟೋಗು ಮಾಲೆ ಸರಿ ಸರಿ ಬಲಿ ಫಸುಕ್ಕು ಬಲಿ ಫಸುಕ್ಕು ಮಾತ್ರವತ್ತು ತಿಲಕ ತಿಲಕ ಹಾ ಹೂ ತಿಲಕ ಹೂ ತಿಲಕ ರಕ್ತ ತಿಲಕ ರಕ್ತ ತಿಲಕ ಹಾ. ಹಾ, ಹಾ, ರಕ್ತ ನನ್ನ ಏರಿಯಲ್ಲಿ. ಏರಿ ನನ್ನ ತಾಡುನು ಅವು ಏನೆಲ್ಲ ಬುಜಿ ಎನ್ನನೆ ಅವರು ಏನಾನೆ ಹಾ ಉಂಡ ಒಂದ ಹಾ ಗೊತ್ತು ಗೊತ್ತು ಇರ್ತಾನೆ ಎನ್ನನೆ ಆವ ಹಾ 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 ಭಯಂಕರ ನೆತ್ತರ ಎಡ್ಡಣ್ಣು ಮಾರ್ರೆ ಓಡಾನೆ ಚುಂಡು ಅವ ಇಂಜನ ಈ ಬಿರೆಲ್ಲ ಕೂತದು ಈ ಬಿರೆ ಹಾ ಈ ಬಿರಿಯಲ್ಲಿ ಅಂತ ಇದೆ ಹಾ ಸಮುದ್ರದಲ್ಲೇ ಕತ್ತಿಯಾನು ಅಂಟ ಅಂಟ ಇದೆ ಹಾ. ಅಂಟಾಗದಿ ಸರಿ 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 ಅವು ಬೆರಳ ಚೀರ್ಣನೆ ಕೊಡೋದು ಬಿರೆಲ್ಲ ಹಚ್ಚಿ ಓಡೋದು ಅಕಲ ಕಲ ಬಿರೆಲ್ಲ ಹಚ್ಚಿ ಓಡಿ ಆ ಬುದ್ಧಿ ಸರಿ ಸರಿ ಕೆಲವು ಮಂತ್ರಗಳು ಸರಿ ಕಡ ಮಂತ್ರಳು ಮಂತ್ರಗಳು ಮಂತ್ರಳು ತಂತ್ರಳು ಪೂರ ಅವು ಇತ್ತು. ಓಂ ಟಾಟಾ ಟಿ ಟು ಟು ಟೇ ಟೇ ಟಂ ಟಾ. ನನಗೆ ಏಪ್ಪ ಮಾರ್ರೆ ಈ ಜನ ಇತ್ತೆ ಟಾಟಾ ಚೀ ಟೂ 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 ಡೇ ಉಂಟು ನನ್ನ ಕಲ್ತದು ನನಗೆ ಏಪ್ಪ ಒಂದು ಕಾಲಮಿತ್ತಿಗೆ ಆಪುಜ ಅಂತ ಏಪ್ಪ ಮಂತ್ರ ನನ್ನ ಈ ಟಾಟಾ ಚೀ ಟೂ ಟೂ ಕಲ್ತಿ ಏಪ್ಪ ಅವ ಮಂತ್ರಯ ಮಂತ್ರಣ ಹಾ ಅವನು ಮರ್ಸಜ್ಜಿ ಮರ್ಸ ಮರ್ಸ ಓಂ ರಾಮ್ ರೀಂ room. Ice cream Ram ರೀಂ room ice cream. ಭಯಂಕರ ಮಂತ್ರ. ಗೊತ್ತಾಯ್ತು ಅವು ಎಂತೆಲ್ಲ ಕಲ್ಪನೆ ಹಾಕೊಂಡು ಹೋಗ್ತೀನಿ ಹೆಚ್ಚು ಮಂತ್ರ ಎಡ್ಡೆ ಚಳಿ ಮಂತ್ರ ಎಡ್ಡೆ ಉಂಟು ಚಳಿ ಕಾಪು ನೀರು ಪನ್ನೆ ಪನ್ನೆ ಪಾ ಪಾ ಪಾಪಿ ಪಾಪಿ ಅಂದ ಪೂಜೆ ಸರ್ ಛಟ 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 ಅವಿಜ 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 ಇಕ್ಕಲ ಅಂಚಲ ಪಂಡ್ರೆ ಮನಸ್ಸಿತ್ತು ನಾನು ಬಲ ಏನ ಶಿಸ್ತಿನ ಶಿಸ್ತಿ ಆದ ಬೊಚ್ಚಪ್ಪ ಎಂಕು ನೈಟ್ ಕುಂಟು ಮಾಡಿದೆ ಅಭ್ಯಾಸ ಇವರು ಕುಂಟು ಮಾತ ಕೆತ್ತದೆ ನಡೆದು ಬನ್ನಿ ದಾಯೆ ನೀನೊಂದು ಚೂಪಿದ ಗಿಜ್ಜೋಡು ಅವು ಇಜ್ಜಿಪ್ಪ ಬೊಚ್ಚು ಒಂದು ಜೋಡು ಆವಡು ಸದ್ಯ ಇದೆಲ್ಲ ಮನಸ್ಸು ಭಾರಿ ತೂಪೇರಂದು ಅವು ಅವು ಕೂಲಿ ಅಮ್ಮ ಭೈರವಿ ದೇವಿ ಈ ಪೊರ್ತುಗಾನಗ ಪೊರ್ತುಗಾನಗ ಇರೆಗ್ ಬಲಿಪೀಟೋಡು ಸಿದ್ಧವಾದುಂಡು ಒಂಜಿ ನರಬಲಿ ಸ್ವೀಕಾರ ಮಲ್ತೊಡಪ್ಪ ನೇ ಯಾರು ಕೊರ್ಪು ನಿಶ್ಚಿತ ಈ ಪಕ್ಷದ ಕಾಣಿಕೆ ಸ್ವೀಕಾರ ಮಲ್ಪೊಡು ಸ್ವೀಕಾರ ಮಲ್ಪೊಡು ಸ್ವೀಕಾರ ಮಲ್ಪೊಡು. ಮಂಡೆಗೆ ಬಾಡಿ ಉಪದ್ರವ ಕೊಡುದು ನನ್ನ ಸಮಸ್ಯೆ ಧರ್ಮದ ಆಶ್ರಮದ ಆಶ್ರಮದ ಕೊರ್ಪಣಿ ಒಕ್ಕರಿ ಅಂತ ಕಾಣಿಕೆ ಅದು ನರಬಲಿ ಆ ಪೊರ್ತುಗಡೆಗೆ ಹೋರಾಡ್ತಾನೆ ಮತ್ತ ತಾಡೆತ್ತದ ಒಂತಾಯ ಅಂದು ತೀರು ಏನಂದ್ರೆ ಈ ಏರು ದಾಡೆ ಜನ ಯಾರು ಒರಿ ಪುಣ್ಯ ಗೊತ್ತಾಂಡ ಅಂದ ಯಾವ ನಿಕ್ಲೆ ಗೊತ್ತಾರ ಗೊತ್ತಾನೆ ಹಿಂಗೆ ಮಾತ್ರ ನೋಡ್ಸಿ ಮಾಮಲ್ಲ ಮಂತ್ರವಾದಿಲು ಅಡಿಗೆ ಏತ ಮಂತ್ರವಾದಿಲೇನ ತೂತರಾಕ್ಲಿ ಅಂಕಲ್ ಮಂತ್ರನಿಗೆ ಮರಗಟ್ಟ ಆ ನರಬಲಿ ದೊಡ್ಡ ನೀನಲ್ಲ ಬಳಿಗೆ ಹೋಗ್ಬೇಕು. ಮಕ್ಕಳು ನಮ್ಮೊಂದು ವೈದ್ಯರತ್ತ ಮಕ್ಕಳು ಮೂಡೇರು ಮಕ್ಕಳು ಆರ್ಪೇರು ಈ ಹೆಣ್ಣು ಮಂತ್ರವಾದಿ ಬಂದ ಸಾಕ್ಷಿ ಸಮೇತ ಕೊಡ್ತ ಅಂದ ಈ ಮಲ್ಪನ ಬೇಲೆ ಉಂಡ ಓರ್ತಿ ಅಬಲೆ ಪೊಣ್ಣು ತಿಕ್ಕಿ ಉಂದಾಂಡ ಆಲೇನ ಒಯ್ತೊಂದು ಬರ್ಪಾವೆ ಪೊಣ್ಣಗ ಆಪತ್ತು ಬರ್ಪಣ ಅಲ್ಪ ರಕ್ಷಣೆ ಮಲ್ಪೆನ ಈ ಮಂತ್ರವಾದನ ಉಪಯೋಗ ಮಲ್ಪೆನ ఆయన ನರಮಾಣಿಯಿಂದ ಮಲ್ಪೇನೆ ಈ ನರಮಾಣಿ ಅತ್ತೆ ನರಮಾಣಿ ರೂಪ ರಕ್ಕಸೆ ನಿನ್ನ ಒವ್ವೇ ಭಸ್ಮ ಏರ್ಪಡೆ ನಿನ್ನ ಒವ್ವೇ ಮಂತ್ರವಾದ ಏರ್ಪಡೆ ಐಕ್ ಸರಿಯಾದ ಉತ್ತರ ಕೊರಿಯಲಂದೆ ಬೈದ್ರೆ ಯಾನೆ ಎಡ್ಡ ಮಾತಾಡ ಮಲ್ಪೆ ಮಲ್ತಿನ ತಪ್ಪ ಅನ್ನದೆ ಅದಕ್ಕೆ ಅವಕಾಶ. ಈ ಜಾರಿಯ ಕಾಳುವ ಈ ಮೂಢನಂಬಿಕೆ ನನ್ನಾವರವಲ್ಲಿ ಮೂಢನಂಬಿಕೆ ಪ್ರಸಾದ ಕೊರಡು ಈ ಒಂದು ಆಚಾರ್ಯ ಅವು ಬಂದು ಕೇವಲ ಒಂದು ದುಷ್ಟ ಮಂತ್ರವಾದಿ ಆಯತಯ ಪ್ರಸಾದ ಕೊಡುದು ಆಚಾರ್ಯ ಯಾರು ಪ್ರಸಾದ ಆಚಾರ್ಯ ಸಂಪತ್ತು ಬೋಡು ವ್ಯವಸ್ಥೆ ಬೋಡು ಪಂಡ ಉದ್ದೇಶದೇ ಒಂದೇ ಇನ್ನಿವರ ಮುಟ್ಟೆ ಚಿತ್ತ ಬೇಲೆ ಮಾತೊಂದು ಮತ್ತೆ ನಿಕ್ಕ ಸಂಪತ್ತು ಬೋಡು ಊಟ ಪೊಣ್ಣು ಹೋಯ್ತು ಮತ್ತೆ ತಲೆ ಕಡಪನ ದಾಯಿ ಹೋಯ್ತು ಮರ್ಪಿನಿ ಅಪ್ಲಾದ ಮತ್ತೆ ಬಲಿಬಿಟ್ಟು.